ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಇನ್ನು ನಾನು ಬೊಂಡ ಸುಕ್ಕ ಮನ್ಪುಗಂದ್ಲೆ ನಿಕುಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಕೊರ್ಲೆ ಅಂಚೆ ಶೇರ್ ಮನ್ಪುಲೆ ಇಂಕೊಂದು ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುನ ಮೂಲಕ ಐ ನಿಕುಲ ಅವರ ಟ್ರೈ ಮಂತದು ಎಂಚ ಉಂಡು ಪಂಡದು ಕಮೆಂಟ್ ಬಾಕ್ಸ್ ಪಲ್ಲೆ ಫ್ರೆಂಡ್ಸ್. ಬಲೆ ನಮ್ಮ ರೆಸಿಪಿ ಸ್ಟಾರ್ಟ್ ಮನ್ಪುಗ. ಮಾತೆರೆಗ್ಲ ನಮಸ್ತೆ. ಇನ್ನು ನಾನು ಬೊಂಡಸ್ದ ಸುಕ್ಕ ಮನ್ಪುಗಂದುಲ್ಲೆ ಐಕ್ ಉದ್ದ ಮುಂಚಿ ಒಂಜಿ ಪುಂಡಿದಾತು ಅಂಚೆನೆ ಒಗ್ಗರಣೆ ಸೊಪ್ಪು ಒಂಜಿ 10 ಎಸಳು ಬೆಳ್ಳುಳ್ಳಿ ಅರ್ಧ ಗಂಟೆ ನೀರುಳ್ಳಿ ಐಕೆ ಚಕ್ಕೆ ಬಕ ಒಂಚೂರು ಜೀರಿಗೆ ಪಾಡೊಂದುಲ್ಲೆ. 2 ಪುಂಡಿದಾತು ಕೊತ್ತಂಬರಿ ಪಾಡೊಲ್ಲೆ. ಕೊತ್ತಂಬರಿ ಜಾಸ್ತಿ ಪೋಡು ಪಂಡ ಕೋರಿ ಸುಕ್ಕಾಗ ಇಂಚನ ಮುಂಚಿ ಜಪ್ಪ ಅಂಚನೆ ಮುಂಚಿ ಜಪ್ಪಡು ಸಾಮಾನು ಜಪ್ಪಡು ಏಕೊಂತೆ ಪೋಪುನಾಗ ಒಂಚೂರು 2 ಚಮಚದ ಎಣ್ಣೆ ಪಾಡೊಲ್ಲಿ. ತಾರೆದ ಎಣ್ಣೆ ಪಾಡಿನ ಸೊ ಕಮ್ಮೆನೆ ಬರ್ತುಂಡು. ಬೊಂಡ ಸುಕ್ಕ ಗಂಜಿದೊಟ್ಟಿಗೆ ಬಾರಿ ಲಾಯ್ಕ್ ಹಾಪುಂಡು ಉಣ್ಣಿಯಾರೆಲ್ಲ. ಸೋಪು ಫ್ರೈ ಆವಡು ಮುಂಚೆ ಬೇತೆ ಬೇತೆ ಪೊದ್ಪೊಡು ದಾಲೆಜ್ಜಿ ಒಟ್ಟಿಗೆ ಪಾಡ್ದು ಫ್ರೈ ಮಂತೊನೊಲಿ. ಮಲ್ಲ ಬೊಂಡಸ್ ಎಲೆಲ್ಯ ಪೀಸ್ ಕಟ್ ಮಂತೊಂದು ನೇನಿತ್ತೆ ಫ್ರೈ ಮಂತದ್ದು ಕಡೆವ ನೋಡ್ಕು. ಮತ್ತೆ ನಾನು ಆಲ್ರೆಡಿ ಫ್ರೈ ಮಂತಿನ ಇತ್ತು ನಂಚ ಐಕ್ ಪಾಡ್ದಿಜಿ ಒಂತೆ ಪುಳಿಗೆ ತೊಲ್ಲೆ 1 ಚಮಚ ಮಂಜಲ್ದ ಪೊಡಿ ಒಂಚೂರು ಜಾಸ್ತಿ ಪಾಡೊಡಿಜಿನ ಸ್ಮೆಲ್ ಜಾಸ್ತಿ ಬರ್ಪುಂಡು ಐಕ್ ಹತ್ರ ನೀನು ಮಾತ ಪಾಡ್ದು ನಮ್ಮ ಕಡೆವನ್ಗ ಸಿಜಾರ್ಗ ಮಾತೆಲ್ಲ ಪಾಡೊಂದೆ ಸಾಮಾನು ಇತ್ತೆ ಕಡೆವುಗ ಇತ್ತೆ ಪುಳಿ ಮುಂಚಿ ರೆಡಿ ಆಂಡು ಕಡೆದಾಂಡು ಸುಕ್ಕೋಗು ಸಾರಾಯಿ ಒಂತೆದೆ ತೊಂದೆ ಅಂಚನೆ ಒಗ್ಗರಣೆ ಸೊಪ್ಪು ಐಕ್ ಒಂತೆ ಎಣ್ಣೆ ಪಾಡ್ದು ಐನೊಂತೆ ಫ್ರೈ ಮಂತೊನ್ನೆ. ಸಾರಾಯಿ ಜಾಸ್ತಿ ಪಾಡ್ರೆ ಬಳ್ಳಿ ಜಾಸ್ತಿ ಪಾಡಿನ ಎಡ್ಡೆ ಹಾಪುಜಿ ತಾರಾಯಿ ಹಾಕೊಂಡು ತಾರಾಯಿ ಒಂತೆಗೆ ತೊಲ್ಲೆ. ಬೊಂಡಸ್ ಕ್ಲೀನ್ ಮತ್ತದಿ ಒಂದೆ ಈಗ ಬೆಳ್ಳುಳ್ಳಿಲ ಜೀರಿಗೆಲ ಪಾಡ ನೋಡು ಐತೊಟ್ಟಿಗೆ ತಾರಾಯಿ ಫ್ರೈ ಮಂತಿನೇನು ಕಡೆವಡು. ಬೊಂಡಸ್ ಇತ್ತೆ ಬೇಯ್ತುಂಡ ಐಕಿತ್ತೆ ಅರೆಪು ಪಾಡೊನ್ಗ ಬೇಕಿತ್ತೆ ಅರೆಪು ಪಾಡೊನ್ಯೆ ಬೇಯ್ಯರೆ ಕಾಲಿ ಉಪ್ಪುಲ ಮಂಜಲ್ದ ಒಡಿಲ ಪಾಡೊಂಡೆ ಉಂಡು ಬೇಯ್ತುಂಡು. ಮಸಾಲೆ ಪುಡಿ ಏನುಂಡು ಅರೆಪು ಬೇಯ್ತುಂಡು ಉಪ್ಪು ಕಮ್ಮಿ ಆಂಡ ಪಾಡು ನೋಡು. ಕಡೆದಿತ್ತಿನ ತಾರಾಯಿ ಪಾಡೊಂದುಲ್ಲೆ ಮಿಕ್ಸ್ ಮಂತ್ಲೆ. ಬೇಕಿಯನ ಒಗ್ಗರಣೆ ದಾಳ ದೀತಿಜಿ ಬೋಡಾಯಿನಕಲು ಒಗ್ಗರಣೆ ದೀವನ್ನೆ
ರೆಡಿ ಆತನ ಇಂಚದೊಜ್ಜಿನ ಕೋರಿ ಸುಕ್ಕ ಲೆಕ್ಕನೆ ಆತನ ಬೊಂಡ ಸುಕ್ಕಂದು ನೀರುಳ್ಳಿ ಟೊಮೆಟೊ ದಾಲ ಬೋಡುಂದು ಇಜ್ಜಿ ಖಾಲಿ ಬೇಯ್ಪಾದು ಆಯ್ತಾ. ನೀರು ಜಾಸ್ತಿ ಇತ್ತನ ಒಂತೆ ನೀರಿಗೆ ಎತ್ತ ನೋಡು ತುಲೆ ಎತ್ತೆ ರೆಡಿ ಆಂಡು ನಮ್ಮ ಬೊಂಡ ಸುಕ್ಕ ರೆಡಿ ಆತನ ಫ್ರೆಂಡ್ಸ್. ಇದೇ ನಿಕುಲ ಟ್ರೈ ಮನ್ಪುಲೆ ಟೇಸ್ಟ್ ಎಂಚೊಂಡು ಕಮೆಂಟ್ ಬಾಕ್ಸ್ ಪನ್ಲೆ ಅಂಚನೆ ಶೇರ್ ಮನ್ಪುಲೆ ವಿಡಿಯೋನು ಸಬ್ಸ್ಕ್ರೈಬ್ ಮನ್ಪುಲೆ ಇಂಕೊಂಜಿ ಸಪೋರ್ಟ್ ಮನ್ಪುಲೆಕ್ ಏನೊಂದುಲ್ಲೆ. ಅಂಚನೆ ಎನ್ನ ಕನ್ನಡ ಚಾನಲ್ ಉಂಡು ಐಟ್ ಕನ್ನಡ ರೆಸಿಪಿ ಪಾಡೊಂದುಲ್ಲೆ. ವೆಜ್ಲ ಉಂಡು ನಾನ್ ವೆಜ್ಲ ಉಂಡು. ಯಾನ್ ಪೊಸತ್ ಯೂಟ್ಯೂಬರ್ ಐನೇದು ಕಾರಣ ನಿಕುಲೊಂದು ನಿಂಗೆ ಸಪೋರ್ಟ್ ಮನ್ಪರೊಂದು ಎನ್ನೊಂದುಲ್ಲೆ ಮಾತೆರೆಗಲ ಉಡಲ್ ದಿಂಜಿನ ಸೊಲ್ಮೇಲ್ ಫ್ರೆಂಡ್ಸ್. ನಮಸ್ತೆ.